ಹಾಯ್ ಫ್ರೆಂಡ್ಸ್, ಮೂಲಂಗಿ ತಿನ್ನಂದಕ್ಲೆಗ್ ಒಂಜಿ ಎಡ್ಡೆ ರೆಸಿಪಿ ಅನ್ಮೋಲ್ ಮಲ್ತೊಂದುಲ್ಲೆ. ಹೆಚ್ಚಿನಕ್ಲೆಗ್ ಮೂಲಂಗಿದ ಸುಕ್ಕ ಆವಡ್ ಐತ ಗಸಿ ಆವಡ್ ಇಷ್ಟ ಆಪುಜಿ. ಆಂಡ ಇಂಚ ಪರೋಟ ಮಲ್ತುಂಡ ಮಾತೆರೆಗ್ಲ ಇಷ್ಟ ಆಪುಂಡು. ಅವು ಮೂಲಂಗಿದ ಪರೋಟ ಅಂದೆ ಗೊತ್ತಾಪುಜಿ, ಆಂಡ ಮಸ್ತ್ ರುಚಿ ಆದ್ ಸಾಫ್ಟ್ ಆದ್ ಕ್ರಿಸ್ಪಿ ಆದ್ ಬಾರಿ ಲಾಯ್ಕ್ ಆಪುಂಡು. ಬಲೆ ಎಂಚ ಮಲ್ಪುನಂದು ತೂಕನಮ. ಮೂಲಿಯಾನ್ ರಡ್ಡ್ ಮೂಲಂಗಿ ದೆತ್ತೊಂದೆ ಪರೋಟಗ್. ಐತ ಫಸ್ಟ್ ಇಂಚ ಕಡೆ ಬೊಕ್ಕ ಕೊಡಿನ್ ಇಂಚ ಕಟ್ ಮಲ್ತ್ ದೆತ್ತೊನ್ಗ. ಇತ್ತೆ ಐತ ಪಿದಯ್ದ ಚುಲಿ ನಮ ಸ್ಕ್ರೇಪ್ ಮಲ್ತದು ದೆಪ್ಪೊಡು. ಅಲ್ಲ ಇಂಚ ದಾಯೆ ಪಂಡ ಒಂಚೂರು ದಪ್ಪ ಉಪ್ಪುಂಡು ಬೊಕ್ಕ ಒಂಚೂರು ಮಣ್ಣು ಮಣ್ಣು ಲೆಕ್ಕಲ ಇಪ್ಪುಂಡು. ದೆಕ್ಕೊಡು ಲಾಯ್ಕಡ್ ಆಂಡಲ ಉಂದೆತ ಸ್ಕಿನ್ ನಮ ದೆಪ್ಪೊಡು. ಇತ್ತೆ ಉಂದೆನ್ ನಮ ಗ್ರೇಟ್ ಮಲ್ಪುಗ. ಇಂಚ ಗ್ರೇಟರ್ ದೆತ್ತೊಂದು ಉಂದೆಟ್ ಕಿನ್ನೇಟ್ಲ ಮಲ್ಪೊಲಿ ಮಲ್ಲೇಟ್ಲ ಮಲ್ಪೊಲಿ. ಕಿನ್ನೇಟ್ ಮಸ್ತ್ ಪೊರ್ತು ತಾಗುಂಡು, ಮಲ್ಲೇಟ್ಲ ತೊಂದರೆ ಇಜ್ಜಿ. ಯಾನ್ ಮಲ್ಲೇಟ್ ಮಲ್ತೊಂದುಲ್ಲೆ, ಬೇಗ ಬೇಪುಂಡು ಅಂಚಾದ್ ಯಾನ್ ಉಂದೆಟ್ಟೆ ಮಲ್ಪುನು. ಇತ್ತೆ ಯಾನ್ ಪೂರ ಗ್ರೇಟ್ ಮಲ್ದೆತ್ತೊಂದೆ ತುಲೆ. ಇತ್ತೆ ನಮ್ಮ ದಾದ ಮಲ್ಪೊಡು ಪಂಡ ಉಂದು ಉಂದೆಟ್ ನೀರು ಮಸ್ತ್ ಉಪ್ಪೊಡು, ಮಸ್ತ್ ನೀರು ಬುಡ್ಪುಂಡು ಉಂದು ಮೂಲಂಗಿ. ಸುರುಟ್ ಅವೆನ್ ಪೂರ ನೀರುನ್ ನಮ ದೆತ್ತೊನೊಡು. ಇಂಚ ಒಂಜೊಂಜಿ ಪುಂಡಿ ದೆತ್ತೊಂದು ಇಂಚ ಪುಂಟೊಡು ನೆಟೆ ತುಲೆ ಮಸ್ತ್ ನೀರು ಬರ್ಪುಂಡು. ತುಲೆ ಇಂಚ ಗಟ್ಟಿಡು ಆಯ್ನಾತ್ ಟೈಟ್ ಮಲ್ತದು ಪುಂಟುದು ಐತ ನೀರುನ್ ಪೂರ ದೆತ್ತೊನೊಡು. ತುಲೆ ಏತ್ ನೀರು ಬತ್ತುಂಡು ತುಲೆ. ರಡ್ಡ್ ಮೂಲಂಗಿಡು ಸುಮಾರು ಒಂಜಿ ಅರ್ಧ ಗ್ಲಾಸ್ ದಾತ್ ನೀರು ತಿಕ್ಕಂಡು. ಇಂಚ ಆಯ್ನಾತ್ ನೀರು ದೆಪ್ಪೊಡು ಐತ. ಬೋಡಂಡ ನಿಕುಲು ರಡ್ಡ್ ಸರಿಲ ಪುಂಟುದು ದೆತ್ತೊನೊಲಿ. ಯಾನ್ ರಡ್ಡ್ ಸರಿ ಮುಲ್ಪ ಪುಂಟು ದೆತ್ತೊಂಡೆ. ಇತ್ತೆ ಉಂದು ಒಂತೆ ಡ್ರೈ ಆಂಡ್ ತುಲೆ. ಇತ್ತೆನೆಕ್ ನಮ ಮಸಾಲೆ ಪಾಡ್ಗ. ಮೂಲು ಒಂಜಿ ಚಮಚ ಯಾನ್ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಒಂಜಿ ಅರ್ಧ ಚಮಚದಾತ್ ಕೊತ್ತಂಬರಿದ ಪೊಡಿ, ಬೊಕ್ಕ ಒಂಜಿ ಅರ್ಧ ಚಮಚದಾತ್ ಗರಂ ಮಸಾಲ, ಹಿಂಗ್ ಪಾಡ್ಗ. ದಾಯೆ ಪಂಡ ಮೂಲಂಗಿ ಒಂತೆ ವಾಯಿ ಆಪುಂಡು. ಒಂಜಿ ರಡ್ಡ್ ಪಿಂಚಿದಾತ್ ಹಿಂಗ್ ಪಾಡೊಡು. ಒಂತೆ ಓಮ ಪಾಡೊಡು, ಓಮಲ ವಾಯಿಗ್ ಎಡ್ಡೆ ಆಪುಂಡು. ಬೊಕ್ಕ ಮೂಲಿಯಾನ್ ಕಾಯಿ ಮುಂಚಿ, ಶುಂಠಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ದೆತ್ತೊಂದೆ. ಕಾಯಿ ಮುಂಚಿ ಒಂಜಿ 4 ಕಿನ್ಯ ಸಣ್ಣ ಕೊಚ್ಚಿದ ಪಾಡೊಡು. ಅಂಚನೆ ಒಂಜಿ ಅರ್ಧ ಇಂಚಿದಾತ್ ಶುಂಠಿ ಅವೆಲ್ಲ ಅಂಚನೆ ಸಣ್ಣ ಕಟ್ ಮಲ್ಪೊಡು. ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು ಅಂತ ಹೆಚ್ಚನೆ ಪಾಡ್ಗ. ಉಪ್ಪು ಪಾಡೊಂದುಲ್ಲೆ ಯಾನ್ ಒಂಜಿ ಚಮಚದಾತ್. ಇತ್ತೆ ಸುರುಟು ಉಂದೆನ್ ಲಾಯ್ಕಡ್ ಮಿಕ್ಸ್ ಮಲ್ತೊನ್ಗ. ಉಂದು ಮೂಲಂಗಿ ದೊಟ್ಟುಗೊಂದು ಮಸಾಲೆ ಪೂರ ಲಾಯ್ಕಡ್ ಮಿಕ್ಸ್ ಆವೊಡು. ತುಲೆ ಇಂಚ ಇತ್ತೆನಕ್ಕೆ ಯಾನ್ ಹಿಟ್ಟು ಪಾಡೊಂದುಲ್ಲೆ. ಗೋಧಿ ಹಿಟ್ಟು ಒಂಜಿ ಒಂಜರೆ ಕಪ್ಪುದಾತ್ ಹಿಟ್ಟು ಬೋಡು ನೆಕ್. ಒಂತೊಂತನೆ ತೂದು ಪಾಡೊಡು. ದಾಯೆ ಪಂಡ ಉಂದೆನ್ ಆಯ್ನಾತ್ ಬೇಗ ಇಂಚ ಕಲಪೊಡು, ಇಜ್ಜಿಂಡ ಅವು ನೀರು ಆಪುಂಡು. ಉಂದೆಕ್ ಚೂರ್ಲ ನೀರು ಪಾಡ್ರೆ ಇಜ್ಜಿ. ತುಲೆ ಇಂಚ ಅವು ನಮ್ಮ ಕಲತೊಂದಿತ್ತ್ ಲೆಕ್ಕನೆ ನೀರು ಬುಡೊಂದೇ ಪೋಪುಂಡು. ತುಲೆ ಇಂಚ ನಿಕುಲು ಏತ್ ಇಂಚ ಒತ್ತು ಒತ್ತುದು ಕಲಪುವರ ಅತಗ ನೀರು ಬುಡ್ಪುಂಡು. ತುಲೆ ಉಂದೆಕ್ ಚೂರ್ಲ ನೀರು ಪಾಡ್ದಜಿ ಕಲತ್ದಾಂಡಿತ್ತ ಹಿಟ್ಟು ಕೂಡ್ಲೆ ಮಲ್ಪೊಡು. ಅವೆನ್ ದೀವರೆ ಬಲ್ಲಿ, ದೀಂಡ ನನೊಂತೆ ನೀರು ಆಪುಂಡು. ಮೂಲೊಂಚೂರು ಯಾನ್ ಟೇಬಲ್ಗ್ ಹಿಟ್ಟು ಪಾಡೊಂದುಲ್ಲೆ. ಬೊಕ್ಕಲೆ ಇತ್ ಮಲ್ಲ ಉಂಡೆ ಮಲ್ತದು ಅವೆನ್ ಹಿಟ್ಟುಡು ಮುರ್ಕದ್ ದೆತ್ತೆ. ಇತ್ತೆ ಉಂದೆನ್ ನಮ ಲಾಟ್ಗ. ಇತ್ತೆ ಲಾಟರೆಲ್ಲ ಮಸ್ತ್ ಮಲ್ಲ ಲಾಟನ್ ಬೊಡ್ಚಿ, ಮೀಡಿಯಮ್ ಸೈಜ್ ಲಾಟೊಡು. ಬೊಕ್ಕ ಮಸ್ತ್ ತೆಳುಲ ಬೊಡ್ಚಿ. ತುಲೆ ಈತ್ ಲಾಟಂಡ ಆಂಡ್ ಈತ್ ದಪ್ಪ. ಉಂದೆನ್ ಹಿಟ್ಟು ಕಲತಿ ಬೊಕ್ಕ ಆಯ್ನಾತ್ ಬೇಗ ಬೇಗ ಮಲ್ಪೊಡು. ಇಜ್ಜಿಂಡ ಅವು ನೀರು ಬುಡ್ದು ಪೂರ ನೀರು ನೀರು ಆಪುಂಡು. ಬೊಕ್ಕ ಲಾಟರೆ ಆಪುಜಿ, ಬಂಗ ಆಪುಂಡು. ಇತ್ತೆ ಮೂಲು ಯಾನ್ ಪ್ಯಾನ್ ದೆತ್ತೊಂದೆ. ಐಕೊಂತೆ ಎಣ್ಣೆ ಪಾಡಿಯೆ. ಇತ್ತೆ ನಮ ಪರೋಟನು ಫ್ರೈ ಕಾಯಗ. ಇತ್ತೆ ಒಂಜಿ ಸೈಡ್ ಕಾಯಿಂಡು, ಇತ್ತೆ ಕುಡೊಂದು ಸೈಡ್ ಮಗತ್ ಪಾಡ್ಗ. ತೂಲೆ ಉಂದು ಹದವಾದ ಗ್ಯಾಸ್ ದೀವೊಡು, ಮೀಡಿಯಮ್ ಗ್ಯಾಸ್ ದೀದ್ ಇಂಚ ಉಲ್ಟಾ ಉಲ್ಟಾ ಮಲ್ತದು ಎಣ್ಣೆ ಪಾಡ್ದು ಫ್ರೈ ಮಲ್ಪೊಡು, ಕಾಯವೊಡು. ತುಲೆ ಇಂಚ ಎಣ್ಣೆ ಪಾಡ್ ಪಾಡ್ದು ಉಂದೆನ್ ಕಾಯೊಂದೇ ಪೋಡು. ಉಂದು ಕಾಯರ ಒಂತೆ ಟೈಮ್ ತಾಗುಂಡು. ಮೂಲಂಗಿ ಪೂರ ಲಾಯ್ಕಡ್ ಬೇಯೋಡು ಐಕೆ. ತುಲೆ ಇತ್ತೆ ರಡ್ಡ್ ಸೈಡ್ಲ ಕಾಯಿಂಡು. ನಾನು ಒಂಚೂರು ಇಂಚ ದೀದ್ ಒಂಚೂರು ಕ್ರಿಸ್ಪಿ ಮಲ್ಪುವೆ. ಇದು ಕ್ರಿಸ್ಪಿ ಇತ್ತಂಡ ತಿಂಡ್ರೆ ಲಾಯ್ಕ್ ಆಪುಂಡು. ತುಲೆ ಇತ್ತೆ ಪರೋಟ ಕಾಯಿಂಡು. ಉಂದೆನ್ ಬೆಚ್ಚ ಬೆಚ್ಚನೆ ತಿನ್ನೋಡು. ಚಟ್ನಿ ದೊಟ್ಟುಗು, ಸಾಸ್ ದೊಟ್ಟುಗು, ಇಜ್ಜಿಂಡ ಖಾಲಿ ಕೊಜಪು ದೊಟ್ಟುಗುಲ ತಿನ್ನೊಲಿ ನಿಕುಲು, ಅವುಲ ಲಾಯ್ಕ್ ಆಪುಂಡು. ತುಲೆ ಫ್ರೆಂಡ್ಸ್, ಮೂಲಂಗಿದ ಪರೋಟ ರೆಡಿ ಆತುಂಡು. ಮಲ್ತು ತುಲೆ, ಖಂಡಿತ ನಿಕ್ಲೆಗ್ ಇಷ್ಟ ಆವು. ಎನ್ನ ಒಂದು ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.